ಇಂಕಲೆ ಇಲ್ಲದವಳುಳ್ಳ ಗಂಟೆ ಪದ್ರಾಡು ಕಾಲ ಅಂಡಿತ್ತು ದೇವಸ್ಥಾನ ಪಿದಡ್ನಿ ದೇವಸ್ಥಾನ ಓಪಂಡ ಮಾರಿಗುಡಿ ನಮ್ಮ ಬೋಳಾರ್ ತಲ್ಪ ಮಂಗಲದೇವಿ ಸೈಡ್ ఉన్నది ಮಾರಿಗುಡಿ ಆ ಟೆಂಪಲ್ ಪೋಂದಿಲ್ಲ ಇಂಚೆನೆ ಪಂಡ ಕಾಂಡೆ ಇಂಕ್ಲೆ ಒಂಜಿ ಪೂಜೆ ಇತ್ತು ಇಲ್ಲದ ಬೇರೆ ಮಿಗ್ಗೆನೊಂಜಿ ಪೂಜೆ ಇತ್ತು ದೇವಸ್ಥಾನದ 7 ಗಂಟೆದ ಪೊತ್ತುಗು ಸೊ ಅಲ್ಪ ಅಡೆಪ್ ಮೊದ ಪೋದ್ ಬತ್ತಿತ್ತೆ ಇಲ್ಲಡಿತ್ತದಿತ್ತೆ ಪಿದಡ್ನಿ ಒಂಜಿ ಪದ್ರಾಡು ಕಾಲನ ದೇವಸ್ಥಾನ ಪಿದಡ್ನಿ ಇಂಚ ಈ ಮಂತ್ ಸ್ಟಾರ್ಟ್ ಆಯ್ತು ನಿಂಕ್ಲ ಫೆಬ್ರವರಿ ಆಯ್ತು ಫೆಬ್ರವರಿ ಸ್ಟಾರ್ಟ್ ಆಯ್ತು ನಿಂಗ್ಲ ಟೆಂಪಲ್ ಪೋಯರ ಮಸ್ತ್ ತಾಂಡು ಟೆಂಪಲ್ ಪೋಯಿನ ಅದೇ ಅವ ತೂಲೆ ಅಂಚ ಪಣ್ಣುಲ್ಯಾ ಟೆಂಪಲ್ ಪೋಯರಚ್ಚಿ ಅಂದಿ ಯಾನ ಮೂಲು ಬೇಲೆ ಕುಲ್ಲುದು ನಿಕ್ಕೆ ಟೆಂಪಲ್ ತಮು ತೂಲೆ ನೆಲ್ಪುಣಿ ನೆಲ್ಪುದು ದೇವಸ್ಥಾನಕ್ಕೆ ಲೆಕ್ಕನ್ ಪೋಪಸ್ ಪನ್ಪುಣಿ ಯಾರು ಸರಿ ಯಾರು ಪನ್ಪುಣಿ ತಪ್ಪದೆ ಹಲೋ ಬ್ಯಾಂಕ್ಗೆ ಬೈದ ಚೂರು ಬೇರೆ ಆಗ್ತದೆ ಬ್ಯಾಂಕ್ ಬರ್ತಿರ್ತೆ ನಾಳೆ ಎತ್ತಿನ ಗ್ಯಾರಂಟಿ మీరు ಮನಸ್ಸಿಗಿಲ್ಲ ತಿಂದಪ್ಪನಿ ಅವಳು 1 ಗಂಟೆ ದೇವಸ್ಥಾನದಲ್ಲ ಇಪ್ಪೋದು ಬರ್ತಾ ಬಟ್ ದೇವಸ್ಥಾನದಲ್ಲ ಇದೆ ವೀಡಿಯೋ ಮಲ್ತಿಸ ಮಲ್ತಾ ಆ ಬ್ಯಾಕ್ದ ಅಲ್ಪ ಅತ್ತಿ ಆ ಪಿರೋಡ್ ತೆತ್ತದ ವೀಡಿಯೋದಾಗಿತ್ತು ಅದು ತುಂಬದ ಪರತ್ತು ಸಾಮಾನು ಈಗ ಇದು ಬರೆದಿತ್ತು ಸಲಕರಣೆಗಳು ಅದೇ ಅಂತ ಐತ ವೀಡಿಯೋ ಮಂತ್ ಬರ್ತಾ ದೇವೇರ್ನ ದೇಯಿಜ ಬಲ್ಯತೆ ಅಂಚ ఒక ಮಾತಂಗಿ ಕಟ್ಟೆ ಮುಳ್ಳುಂಡತ್ತೆ ಅಡೆಗ್ಲ ಪೋದು ಬತ್ತ ಕೈ ಮುಗಿದು ಈತ ವನಸ್ಸಿಗೆ ಲೈನ್ ಉಂಟು ಮಸ್ತ್ ಉದ್ದ ಲೈನ್ ಉಂಟು ಧೂಳಿ ಇಂಪಿಲ್ಲ ತೂಪವೇ ಇಂಚ ಪೋದು ಇಂಚ ಪೋದು ಮಸ್ತ್ ರೌಂಡ್ ಹಾಕಿದು ಒಂಜಿ ಮೈಟ್ ಭಜನಾ ಮಂದಿರದ ಭಜನೆ ಒಂದೊಂದು ಪೂಜೆ ಒಂದೊಂದು ದೇವಸ್ಥಾನ ಇಡೆ ಇಡೀ ಕದ್ದುಂಡಿ ಅವರ ಅಲ್ಲೇ ಅವ್ರ ಇಡೀ ಕದ್ದುಂಡದ ದಾದೇನ ಕೇಪಿ ಅವಳೇರು ಪಡಕಿಡ್ರಿ ಎನ್ನ ಕನ್ನಡ ಪಟಾಕಿಗೆ ಪೋಡಿಬಿಡಿ ಮೂಲ ಬುಡ್ಪಿನಿ ಕದಿನ ಈ ಕಾಲೊಡ್ಲ ಮೂಲ ಕದಿನ ಬಿಡಂದ್ರೆ ತೂಯರ ಖುಷಿ ಆಗೋನು ಸೌಂಡ್ ಮಾತ್ರ ಪಂಡಲ್ಲೇ ಸತ್ಯ ಗೊತ್ತಿಲ್ಲ ಫಸ್ಟ್ ಟೈಮ್ ಕೇಳಿ ಕದಿನ ಪಂಡ ದಾದೆ ಅಂಚ ಪಂಡ ದಾದೆ ಕದಿನ ಪಂಡ ಕದಿನ ಪಂಡ ಜಾತ್ರೆ ಕೋಲ ನೇಮಗು ಬರ ತುಂಬದ ಕಾಲೋಡು ಬುಡೊಂತಿನ ಒಂಜಿ ಗರ್ನಲ್ ಹೆಂಗು ಗೊತ್ತಿಜ್ಜಿ ಫಸ್ಟ್ ಟೈಮ್ ನೆಕ್ಸ್ಟ್ ಲಾಗಡ್ ತೂಪ ಗೆಂಚ ಬಡ ಒಂದೊಂದು ಮಾತ್ರ ಮಸ್ತ್ ಯಾವಿಗೆ ಯಾರಿಗೆ ಯಾವಿಗೆ ವೀಡಿಯೋ ಯಾ ಕಟ್ ಮಾಡ್ಪುಜಿ ಬಡ ಒಂದೊಂದು ಮೂಲು ಯಾವಿಗೆ ಅರೆ ದೇವಸ್ಥಾನ ಪಿದೇವಿ ತುಪ್ಪವೆ ಇದು ಶೋಕದ ದೇವಸ್ಥಾನದಲ್ಲೇ ಬತ್ತಿಜ್ಜಂಡವರ ಬತ್ತದ ಬೋಳೆ ದೇವಸ್ಥಾನಕ್ಕೆ ಬೋಳಾರ್ಡು ಹೆಂಗೆ ಗೊತ್ತಿಜ್ಜಿ ಇದು ವಿಡಿಯೋಗ್ರಾಫರ್ ಮಾರೆ ನಾನು ವಿಡಿಯೋಗ್ರಾಫರ್ ಓಕೆ ವನಸ್ತೂಲೆ ಲತ್ತೊಂದು ಪೊಕರಿ ಉಪ್ಪಾಡು ಸಾಂಬಾರು ಬಕೊಂಡು ಭಾರಿ ಶೋಕದ ವನಸ್ ಪಾಯಸ ತೋಳಿ ಭಾರಿ ಶೋಕದ ಪಾಯಸ ಬೇರೆ ಖಾಲಿ ಆಂಡು ಓ ಪದಂಗಿದಾನ ಏ ಸಜ್ಜಿಗೆ ದತೆ ಸೇಮ್ ವಲ್ಲೆ ಅಮ್ಮ ಇಂಕ್ಲ ಹುಟ್ಟಿದ್ದೆ ಅಂತ ತಿಂಪಿ ನೋಡ್ರೆ ಸಜ್ಜಿಗೆ ದಯೆ ಪದಂಗಿ ಸಲೈ ಅವು ದಾದ ಪಾಯಸ ಕಾಮೆಂಟ್ ಮಾಡ್ಲೇ ಅವೆ ಇದು ಪಾಯಸ ರಡ್ಡೆಕ್ಲ ಗೊತ್ತಿಜಕ್ಲೆ ರಡ್ಜರಕ್ಲ ಅದು ಯಾನ್ ಸಜ್ಜಿಗೆ ದಾನ ಮುಡಿ ಗೊತ್ತಿಜ ಕೂಡ ಪದಂಗಿ ಸಲ ಇದ ಸಜ್ಜಿಗೆ ದಯೆ ತುಳು ನುಪ್ಪುದೆಲ್ಲ ಕೊಂಡು ಇದೆ ದೇವಸ್ಥಾನದ ಬಟ್ ಇಂಕ್ಲೆ ಒಂಜಿ ಫುಲ್ ರೌಂಡ್ ತುಪ್ಪಗ ದೇವಸ್ಥಾನ ಇದೆಲ್ಲ ಇಂಚ ಮುಳು ವನಸ್ದ ಮಾತಂಗಿ ಕಟ್ಟೆ ಅಂದು
ಕೈ ಮುಗಿದು ಬೇಡ ಇದು ರೋಡ್ ಸೈಡ್ ದೇವಸ್ಥಾನನೇ ಪೋಯ ಆರು ಪೋಯರ್ ಬೇಜೋಕೆ ಅದು ಇತ್ತೆ ಇಂಚಿ ನಮ್ಮ ನಂತೂರು ಸೈಡ್ ಬಿಗ್ ಪ್ಲೇಸ್ ಇಂಕ್ಲಾಗಿ ಇತ್ತೀಚೆ ಕೈಕಂಬ ಸೈಡ್ ಬೈದ ಇಂಕ ಬೇರೆಗ ಒಂಜಿ ಕಾಪಿ ಪಾಡ್ ಇತ್ತಂಡೆ ಒಂಜಿ ವೆಡ್ಡಿಂಗ್ ಇತ್ತಂಡೆ ಎನ್ನ ಫ್ರೆಂಡ್ ಗೊತ್ತಪ್ಪ ಎನ್ನ ಫ್ರೆಂಡ್ ನಿಶ್ಮಿತಾ ಸೊ ಅಲ್ಲ ಆಲ್ಬಮ್ಗೂ ಕಾಪಿ ಪಾಡ್ರೆ ಇತ್ತಂಡೆ ಆಲ್ಬಮ್ ಅಂತಾರೆ ಕಾಪಿ ಪಾಡ್ರೆ ಬೈದ ಸ್ಟುಡಿಯೋಗೆ ಹಚ್ಚಿದ್ದು ಗುಂಡು ನನ್ನ ಮೂಲ ಕಾಪಿ ಆದ ಒಂಜಿ ಆಫೀಸ್ಗೆ ಹೋಗ್ತೀನಿ ಬೇರೆ ವರ್ಕ್ ಉಂಟು ಚೂರು ಜನ ಇಲ್ಲಡೆ ಹೋಗ್ತೀನಿ ಹೋಯ್ ಬಚ್ಚಿ ಕಾಪಿ ಪಾಡ್ರೆ ಬೈದ ಸ್ಟುಡಿಯೋ ಸ್ಟುಡಿಯೋಗೆ ಮದ ಪೋದು ಇತ್ತೆ ಇಲ್ಲಡೆ ಪೂಜ ಆಫೀಸ್ಗೆ ಬರ್ತಾ ಚೂರು ಬೇಲೆ ಒಟ್ಟಿಗೆ ಎಡಿಟಿಂಗ್ ಸೈಡಿಗೆ ಬರ್ತಾ ನಾನು ಸ್ವಲ್ಪ ಬೇಲೆ ಬರೋದಕ್ಕೆ ಇಲ್ಲಡೆಗೆ ಬ್ಲಾಗ್ ನೀಟಾಗಿ ಏನು ಮಾಡೋದಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಗ ಹಾಕಿಂದ ಟೇಕ್ ಕೇರ್ ಬಾಯ್ ಬಾಯ್